ಪನ್ಪಿನ ಲೆಕ್ಕಡ್ ಸ್ಪಾನ್ಸರ್ ತೋಲಿ ಮಹಾನುಭಾವ ಆದಿ ತುಕ ಬೈ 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 ಮಿತ್ರ. ಛೇ, ಒಂಚಿಡ್ ಪೋಪುನ ಗೊತ್ತೊಂದಿಜ್ಜಿ, ಒಂಜಿ ಪೊರ್ತು ತೋಂಗ. Welcome back to Balaji Tulu vlog. ಇನಿಯಾನ್ ಹಿರಡ್ಕ ಸಿರಿ ಜಾತ್ರೆ ಪೋಂದುಲ್ಲೆ. ಈ ವರ್ಷದ ಹಿರಡ್ಕ ಸಿರಿ ಜಾತ್ರೆ ಅಂಚನೆ 4 ತಾರೀಕು ನಡಪುನ ಬಾರಿ ಪೊರ್ಲುದ ರಥೋತ್ಸವ ಉಂಡು. ಅಂಚನೆ ಇತ್ತ ದಿನತೆ ಹಿರಡ್ಕ ಸಿರಿ ಜಾತ್ರೆ ಪಂಡ ಪುಣ್ಣಮೆದ ದಿನತಾನಿ ಪೋಯಿ ಪಂಡ ಹಿರಡ್ಕ ಸಿರಿ ಜಾತ್ರೆ ಬಯ್ಯದ ಪೊರ್ತು ಬಾರಿ ಪೊರ್ಲುದ ಸಿರಿ ಜಾತ್ರೆ ತೂರೆ ಸಿಕ್ಕುಂಡು. ಅಂಚನೆ ಈ ಸಿರಿ ಜಾತ್ರೆ ಈನ ಪೂರ ಇಪ್ಪುಂಡು. ಅಂಚನೆ ಬಾಕ್ಯಾರ್ ತಿರ್ಗುನ ಬೊಕ ಅಂಚನೆ ಜಾತ್ರೆಗ್ ಪೋದಿನ ತೊಟ್ಟಿ ಲೈಟ್ ಪೂರ ಕುಲ್ಲುಗ. ಅಂಚನೆ ಜಾತ್ರೆದಲ್ಪದ ಸಿರಿ ಜಾತ್ರೆ ಲೆಕ್ಕಡ್ ಬಯ್ಯದ ಉನಸ್ಲ ಉಂಡು. ಅಲ್ತ ಉನಸ್ತ ಅಡುಗೆ ಕೋಣೆಗ್ಲ ಪೋಯಿ ಅಲ್ಪ ಅಗುಲೀನ ತೂಕ ಈನ ಪೂರ ಮಲ್ದೆರ್ ಪಂದ್ ತೂಕ. ಇತ್ತೆ ಯಾನ್ ಇಲ್ಲದಲ್ಲ ಉಲ್ಲೆ, ಇತ್ತೆ ಪೋಯಿ ಅಡೆಗ್ ಅಡೆಗ್ ಪೋರ್ ಸಿಕ್ಕುವೆ ಯಾನ್. ತೋಲಿ ಬಾರಿ ಪೊರ್ಲುದ ಲೈಟಿಂಗ್ ತೋಲಿ. ತೂವೊಲಿ ಬಯ್ಯದ ಉನಸಗ್ ಮಹಾ ಅನ್ನ ಸಂದರ್ಭ ಉನಸ ರೆಡಿ ಆವೊಂದು ಉಂಡು ತೂವೊಲಿ. ಗೊತ್ತಿದೆ ಸರಿ ಆದಿಪ್ಪು ಬಯ್ಯದ ಈ ಸಿರಿ ಜಾತ್ರೆದ ಲೆಕ್ಕಡ್ ಬಾರಿ ಪೊರ್ಲುಡು ಪೂರ ಹುಷಾರು ನಮನ ಭಟ್ರು ಪ್ರಸನ್ನ ಭಟ್ರು. ನಿಗಲೆ ತೂವೊಲಿ ಕೊತ್ತೇಲು ಉಜ್ಜೆ ಪಲ್ಯ. ಅಂಚನೆ ಸಾರು ತೂವೊಲಿ ಏತ್ ಮಲ್ಲ ಬಾಜನ. ತೂವೊಲಿ ಅಂಚನೆ ಅಲ್ಪ ಪಾಯಸ ಉಂಡು. ಇಂಚೆ ಬತ್ತ್ನ ತೂವೊಲಿ ಪಂಡ ಬಯ್ಯದ ಪೊರ್ತು ಹಾಲು ಹಬ್ಬ ಪಂದ್ ಹಿರಡ್ಕದ ಒಂಜಿ ದೇವೆರ್ನ ಲೆಕ್ಕಡ್ ಸಿರಿ ಜಾತ್ರೆದ ಲೆತ್ತು ಬಯ್ಯ ಹಾಲು ಹಬ್ಬ. ಐಕ್ ಪತ್ತಿನ ಭಕ್ತೆರೆಗ್ಲು ಮೂಡೆ ಬೊಕ್ಕ ಪೇರು ಕೊರ್ದು ತೋಲ್ನೆಗಲಿ ಮೂಡೆ ಪೂರ ಬುಡ್ಪದಿತ್ತೆರ್ ಬಾರಿ. ಅಂಚನೆ ಕೋಡೆ ಹೊರಗಾನಿಕೆ ಪೋತುಂಡು ಐತ ಉಂದು. ಅಂಚನೆ ಇನಿ ಕಾಂಡೆಲ ದೇವೆರ್ನ ಅನ್ನ ಸಂದರ್ಭ ಇತ್ತುಂಡು. ಅಂಚಲ ಬಯ್ಯಗ್ಲ ಆವೊಂದುಂಡು ಅಲ್ಪ ಅವನನ್ನು. ಅಂಚನೆ ತರಕಾರಿ ಕೊರ್ಚೊಂದುಲ್ಲೆರ್ ತೂವೊಲಿ ಭಟ್ರೆನವುಲು ತೂವೊಲಿ. ಕೋಡೆ ಬಾರಿ ಪೊರ್ಲುದ ಹೊರ ಕಾಣಿಕೆಲ ಆತುಂಡು ಬಯ್ಯದ ಪೊರ್ತುಗು. ಅಂಚನೆ ಇನಿ ಮಧ್ಯಾಹ್ನದ ಪೊರ್ತುಡುಲ ಬಾರಿ ಪೊರ್ಲು ಉನಸ್ ಇತ್ತುಂಡು, ಬಾರಿ ಜನ ಆದಿತ್ತೆರ್. ಅಂಚೆ ನನ ಬಯ್ಯದ ಪೊರ್ತುಗು ಬಾರಿ ಪೊರ್ಲುಡು ಬೇಲೆ ಆವೊಂದುಂಡು ಎಂಕಲ ನಾಗೇಶ್ ತೂವೊಲಿ. ಅಂಚನೆ ಬಾರಿ ಪೊರ್ಲುದ ನುಪ್ಪು ಪೂರ ತೋಡೊಂದುಲ್ಲೆರ್. ಪಂಡ ಬಫೆಲ ಉಂಡು, ಸಿಟ್ಟಿಂಗ್ಲ ಉಂಡು, ರಡ್ಡ್ ವ್ಯವಸ್ಥೆಲ ಉಂಡು. ಪಂಡ ಒಂಜಿ 8000 ಚಿಲ್ಲರೆ ಪಂತೆದ ತೂವೊಲಿ. ತೂವೊಲಿ, ನುಪ್ಪು ಬಾರಿ ಪೊರ್ಲು ಮಲ್ದಿತ್ತೆರ್. ಒಂಜಿ ಆಂಡ್ ಪೂರ ಶಿಫ್ಟಿಂಗ್ ಆವೊಂದುಂಡು ಮಿತ್ತುಗ್ ಬಫೆಕ್ಲ ಸಿಟ್ಟಿಂಗ್ ಬೇಕ್ ತೂಕ. ಬಾರಿ ಪೊರ್ಲು ಲೈಟಿಂಗ್ ಬಾರಿ ಪೊರ್ಲು ಆವೊಂದುಂಡು ಜಾತ್ರೆ ನಿಕುಲು ತೂವೊಲಿ. ಸಂತೆದಂಚಿ ಬತ್ತ ದೇವರ್ನ ದರ್ಶನ ಉಲೈದ ರಥೋತ್ಸವ ಪೂರ ತೂಯೆರ್ ಇತ್ತೆ ಬಾಕಿಯಾರ್ದಂಚಿ ಬತ್ತ ಸಮರ್ಥ ತೂಕ ಇನ ಪೂರ ಒಂದು ಒಂದು ಬಾಕಿಯಾರ್ ಉಲಯ ಪೋದು ಮಾರ್ಪಿದೆ ಬನ ಒಂಜಿ ಲೆಕ್ಕ ಆಂಡ್ ಜನ ಅಂಚಲುಲ್ಲೆರ್ ಬಾರಿ ಜನ. ಇಂಚಿ ಬತ್ತ ಒಂಜಿ ಸೈಡ್ ಆಂಡ್ ಕುಡ ಒಂಜಿ ಸೈಡ್ ತೂಕ ಜಿಲೇಬಿ ಪೂರ ಉಂಡು ತೂವೊಲಿ. ಪೋಯ್ ವೆಂಕಟೇಶ ಜಿಲೇಬಿ ಗೆತೊನ್ ಇಲ್ಲಗ್ ತೂವೊಲಿ ನಿಗಲೆ ಜಿಲೇಬಿ ಪೂರ. ಇಂಚಿಡ್ ಪೋಯ್ಯ ಇಂಚ ಪೋದು ಅಂಚಾರ್ ತೂವೊಲಿ ನಿಗಲೆ ಬಾರಿ ಜನ ಉಲ್ಲೆರ್ ಉಲಯಿಡ್ಲ ಆತ್ ಪಿದಯಿಡ್ಲ ಆತ್ ತೂವೊಲಿ. ತೂವೊಲಿ ನಿಗಲೆ ಒಂಜಿ ಒಂಜಿ ಕೊರ್ದು ಜಿಲೇಬಿ ಬೊಕ ಬಂಗಾರ ಉಂಡು ತೂವೊಲಿ ಬಂಗಾರ ಬಾರಿ ಕಮ್ಮಿದ ಬಂಗಾರ. ದೇವಸ್ಥಾನ ಉಲಯ ಪೂರ ಪೋಯ ಬಾರಿ ಜನ ಬಾರಿ ಪೊರ್ಲುದ ಸಿರಿ ಜಾತ್ರೆದ ವಿಡಿಯೋ ತಿಕ್ಕಂಡ್ ಆಯನಾತ್ ಗೆತ್ತೆ ಅಂಚನೆ ಇಂಚಿ ಬಾಕಿಯಾರ್ದ ಇಂಚಿ ಪೋತೆ ನಿಗಲೆ ತೂವೊಲಿ. ಎನ್ನೋಡು ಸಮರ್ಥ ಉಲ್ಲೆ ಹೇ ಸಮರ್ಥ ಒಡೆಗ ಲೋಕ ಅಂಚಿ ತೂವೊಂದುಲ್ಲೆ ತುಕ ಪೋಯಿ ನನ ಮೂಲು ಬಾಕಿಯಾರ ತೊಟ್ಟಿಲ್ದಡೆ ಪೋರೆ ಉಂಡು ಕುಲ್ಲರೆ ಉಂಡು ನಮ್ಮ ವೆಂಕಟೇಶನ ಲೆಕ್ಕಡೆ ಪೂರ ಕುಲ್ಪವೆಗೆ ತೂಕ ವೈಟ್ ಪೂರ ಹೊಂದು ಪೋಯಿತ್ತೆ. ನೆಟ್ ಗುಲ್ದ ಒಂದಿನ ಮಲ್ಲ ತೊಟ್ಟಿಲ ಹಾಂ ತೊಟ್ಟಿಲ್ಡು ಗುಲ್ದ ಮಲ್ಲ ಇಟ್ಟು ಯಾನ್ಲ ವೆಂಕಟೇಶ್ಲ ಬೊಕ ಆದಿಲ ಸಮರ್ಥ ಮಿತ್ತು ಪೋಯೆರ್ ಅಕುಲು ಪಂಡ ಕುಡಂಡೆ ಇಟ್ಟು ಪೋಯೆರ್ ಮಿತ್ತು ಪೋಯೆರ್ ಪಂಡ ಅಂಚ ತುಕ ಎಂಚ ಆಪುಂಡು ತುಕ ಗಮ್ಮತ್ ಮನ್ಪುಗ ನಮ್ಮ ತೊಟ್ಟಿಲ್ಡು ಗುಲ್ದ ಮಲ್ಲ ಇಟ್ಟು ವೆಂಕಟೇಶ್ ಉಲ್ಲೆ ವೆಂಕಟೇಶ ಹೋಳಿಗೆ ಆಪುಂಡ ಫಸ್ಟ್ ಗುಲ್ಲುನಾ. ಹಾಂ ಅಂಚಣ ಮಲ್ಲೇಜಿ ಪೊಡಿಗೆ ಬಂದು ತೋಲ್ ನಿಗಲೆ ಜಾತ್ರೆದ ಗಮ್ಮತ್ ಸಿರಿ ಜಾತ್ರೆ ಗಮ್ಮತ್ ತೋಲಿ ಓಲು ಎಂಕಲ ಲೆಕ್ಕ ಆದಿನ ಲೆಕ್ಕಡ್ ಸ್ಪಾನ್ಸರ್ ತೋಲಿ ಹಾಂ ಮಹಾನುಭಾವ ಆದಿ ತುಕ ಬೈ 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 ಮಿತ್ರ. ಛೇ, ಒಂಚೂರು ಪೋಪುನ ಗೊತ್ತೊಂದಿಜ್ಜಿ ಒಂಜಿ ಪೊಡ್ಕು ತೋಂಗ ಪೋಂಡುಲ್ಲ ನೆಕ್ ಎಂಚಾಪನ್ ತೂಕ ಗೈಸ್. ರಡ್ಡ್ ಐಟ್ ಅಂಡ್ ಮೂರನೇ ರೈಟ್ ನೆತ್ತ ಸ್ಪಾನ್ಸರ್ ನಮನ ಸಮರ್ಥ ನಿಗಲೆ ತೂವಲಿ. ಏ ಸಮರ್ಥ ತುಂಬೆ ಸ್ಪಾನ್ಸರ್ ತೂವಲಿ. ಅಂಚನೆ ಇತ್ತೆ ರಡ್ಡನೇ ರೌಂಡ್ ಜನ ಉಲ್ಲೆರ್, ಅಂಚ ದೊಂತದೆರ್. ನೆಕ್ಸ್ಟ್ ರೌಂಡ್ ತೂಕ ಎಂಚ ಆಪುಂಡು ಬಂದು ಪೂರ ತೂವಲಿ ಗೈಸ್. ಸ್ಟೋಲಿ ನಮ್ಮ ತಿರ್ಗೊಂದುಲ್ಲ ಗೈಸ್. ವೆಂಕಟೇಶ್ವರ ಫುಲ್ ಜಾಲಿ ಜಾಲಿ ವಾ ಜಾಲಿ. ಖಾಲಿ ಖಾಲಿ ಟಿಸೆಟ್ ಪೂರ ಖಾಲಿ ಖಾಲಿ. ತೋಲೆ ಗಾಯ್ಸ್, ತೋಲೆ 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 ಗಲಿ. ಪುನಶ್ಚ ವರ್ಷ ಅವನುಂಡು ಎಕಡಿನ ಸುರ ಆಗ್ತದೆ. ಇತ್ತೆ ಒಂಜಿ 10 ಒರ್ಂಬಾರೆ ಅಂಡಿಗಲೆ ತೂವೊಲಿ. ಬಾರಿ ಫುಲ್ ಇತ್ತು ಜನ. ಯಾನ್ ಅಂಚನೆ ತಿತ್ತುಡು ಸಿಟ್ಟಿಂಗ್ಲ ಉಂಡು. ರಡ್ಡ್ ಕಡೆ ರಡ್ಡ್ ವೇಸ್ಟ್ ಅವನುಂಡು. ಬಾರಿ ಪೊರ್ಲು ವೇಸ್ಟ್ ಮಂದೆರ್ ಬರ್ಪುನ ಉನಸ್ತ ತೂವೊಲಿ. ಮೂಲು ತಿತ್ತುಡು ಸಿಟ್ಟಿಂಗ್ ಅಷ್ಟೆ. ಬಾರಿ ಪೊರ್ಲುದ ವೇಸ್ಟೆಡ್ ಫೋನ್ ಉಂಡು. ಒಂದು ಒಂದು ಬಕೆಟ್. ತೂವೊಲಿ, ಬಾರಿ ಪೊರ್ಲುದು ಸರ್ವಿಸ್ ಉನಸ್ತ ವ್ಯವಸ್ಥೆ ಮಲ್ದೆರ್. ತೂವೊಲಿ, ಇನಿತ ಸಿರಿ ಜಾತ್ರೆದ ಎಕ್ಕ ಬೋದಿನ ಬೊಂಡ.